ಚೂರು ಬೇಗ ಬಂದ್ರಾತ ಜೀರು ವೈಪ್ ಬೇತಿ ಹೆಂಗಾಯ್ತು ಒಂಜೊಂಜಿ ಎಡ್ಡೆ ಗಾಳದಾಗುಲು ತೂವಲಿ ಏರ್ನ ಬೆಂಡು ಐನ್ ಕೆಜಿ ಮೀನು ಬರ್ತದೇನ ಅಂಚರ್ದೆ ಬಾಟ್ಲಿ ಮುದ್ದೆ ಏನಂದವು ರಾಕೆಟ್ ಲೆಕ್ಕ ಬರೋದು ಅಯ್ಯೋ ಆಜ ಗಾಳ ಹೋನ ಬೆಂಡು ಪೂರ ವಸಾರ ಬಿಜಿ ಪಕ್ಕಡೆ ಹೊಸ ಹೊಸ ಬೆಣ್ಣೆ ಬೀಣಿಗೆ ಇಲ್ಲಾರ್ದು ಬೆಂಡು ಪೂರ ಖಾಲಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಆಂಗ್ಲರ್ ಆನ್ ಬೋರ್ಡ್ ಯೂಟ್ಯೂಬ್ ಚಾನಲ್. ಇನ್ನು ಕೂಡ ಮಸ್ತ್ ಟೈಮ್ ಇರ್ಬೇಕು ಕೂಡ ಗಾಳ ಹೋದ ಏನು ತೂಕ ನೀರಂತ ಕಮ್ಮಿ ಉಂಟು ಅಡ್ ಮುದ್ದೆ ನಾನು ಬರ್ಸ ಇಜ್ಜಿ ಬರ್ಸ ಅಂತ ಕಮ್ಮಿ ಉಂಟು ಅಂಚರ ಅದು ಗಾಳ ಹೋದ ಒಂದು ಹೊಸ ಜನ ಬೋತೀರಿ ತೋಲಿ ಪಾಡ್ಲಿ ಪಾಡ್ಲಿ ಏನಾಯ್ತು ತುದೆ ಪೋತು ಅನ್ನುವಾರ ಬಾರಿ ಜಾರುನು ವಾರ ಗಟ್ಟಿ ಸಿಕ್ಕಾಲೆ ಮಾರ ಬೊಲ್ಲಾಡ್ಬೋವು ಕೂಡ 2 ಜನ ಬರೋದಿಲ್ಲ ತೋಲಿ ಬಾರಿ ದೂರ ಬರೋದಿಲ್ಲ ಕೈಗಳ ಬೆಂಡ್ ಸೆಲೆಕ್ಟ್ ಮಾಡ್ತೊಂದು ಓಣಂಜಿ ಪಾಡ್ಲೆ ಮಾರ ವೈಕಾಣದ ತಾಗುಂಡು ಮೊಗಣಿ ಮರ 2-3 ಸಿಗು ಕತೆ ಕೈ ಮೂರನ್ನ ತಗೋ ಮುಗಿರು ನಮ್ಮ ಕೊಡಂಜನ ಬರ್ತಂತ ತೋಲಿ ಹಾಯ್ ಗೈಸ್ ಧರ್ಮದೇ ಏರ್ನ ಮಂಚಿಕನ ನೀರು ಬೆಂಡು ಬಸ್ಸ ಆಜ ಗಾಳ ಹೋನ ಬೆಂಡು ಪೂರ ವಸಾರ ಬಿಜಿ ಪಕ್ಕಡೆ ಪೂರ ಬೆಂಡ್ ಆತನು ಹೊಸ ಹೊಸ ಬೆಣ್ಣೆ ಬೀಣಿಗೆ ಇಲ್ಲಾರ್ದು ಬೆಂಡು ಪೂರ ಖಾಲಿಯ ಒಂಜಿಲ ಇಜ್ಜಿ ಹೆಂಗೋಜಿ ಇತ್ತ ಬೋರ್ಲ ಮಾರ ಗುರು ನಾ ಬೆಂಡಿ ಓಲ್ ಜಾರು ಮಾರ ನೀರ್ದ ಪಾಮಜನ್ನು ಪಾಟಿ ಬಾಡಿ ಕರ್ಲು ಸಿಕ್ಕಲಿ ಕಾಂಡದಲ್ಲ ಅದು ಕರ್ಲೆ ಎತ್ತಿಜಿ ಕರ್ಲು ರೆಡಿ ಆತೇವೆ ಟ್ರೇಕ್ ಮಾಡ್ರೆ ಹಾಂ ಕರ್ಲಿ ಜಾತೆ ನೈಟ್ಲ ಇಜ್ಜಿ ಕರ್ಲು ವ್ಯವಸ್ಥೆ ಗಂಟೆ 2 ಮಾತು ಅಯ್ಯೋ రెడ్ వెండి దక్కదే ఒయిలు కదా నీకు అవుతాను రెడ్ ఒట్టు వాటిని ಒಟ್ಟು ತಾನೆ ಮಾಡ್ತೀನಿ 2 ಜನ ಕೈ ಚಡ್ಡಿ ಒರೆಸ್ಲೇರಿ ದಾಲ್ ಆವುಜಿ ಎನ್ನ ಬೆಂಡು ಇಜ್ಜಿ ಮಾರ ಎನ್ನ ಒಂಜಿ ಮಲ್ಲ ಬೆಂಡು ಒಂಜಿ ಪುನ್ ಬಕ್ಕ ಬರ ಸಪರ ಬೆಂಡೆ ಬೇತಿ ಹೆಂಗಾಯ್ತು ಒಂಜೊಂಜಿ ಎಡ್ಡೆ ಗಾಳದಾಗುಲು ತೂವಲಿ ಏರ್ನ ಬೆಂಡು ಐನ್ ಕೆಜಿ ಮೀನು ಬರ್ತದೇನ ಅಂಚರ್ದೆ ಬಾಟ್ಲಿ ಮುದ್ದೆ ಏನಂದವು అంతే అయితే చెప్పుగా కాలేదు అంటే ಕುಡಾಪಣಿಗೆ ಮೇರಿ ಅಂದೇಸಿ ದಕ್ಕಿ ಗುಡ್ಡ
पजीर वरसली बोल पजीर ओय बेबी ओय बेबी ओय बेबी ओय हरी ಕೆಂಚು ವೈಪ್ನವಾರು ಮಾಡಿದ ಬೊಳ್ಳಗು ಈಸ ಒಂದೇ ಬರ್ತದೆ ವೇಟ್ ಅನ್ಪೋಕ ಮೀನು ಸಿಕ್ಕನ ವೀಡಿಯೋ ಅಲ್ಪ ಯಾನಿಸ ಒಂಜಿ ಮೀನು ಆತು ನಿಂಗೆ ಪರೇಲ್ ಮೀನು ಚೂರು ಬೇಗ ಬಂದ್ರಾತ ಜೀರು ವೈಪ್ನ ವೀಡಿಯೋ ಅಂತಾರೆ ಮೀನು ಒಂದು ಬಂಡೆ ಮಾರೆ ಯಾನು ಮುಂದೆ ಲೈಟ್ ಹೊಡ್ನ ಅಂತ ಗೆಪ್ಲಿ ಬೋಣಿ ಈತ ಬೋಣಿ ಮುರಣಿಗೆ ತನ್ನಿಗಾಲ ಬೆಂಡುಗಾಲನ್ನು ಸತ್ತಾಗ ಸರ್ ಚೀಲ ಇದು ಎನ್ನ ಗಾಳ ಚೀಲ ಮಾತ್ರ ಚೀಲ కొంచెం చీలుండా కొంచెం చీలుండా చీల చీల ఈయనే గమ్మత్ అల్పనేనా మారా ಇರೇನು ಮೀದು ಬರ್ತೀನಿ ಇಲ್ಲಾಡು ಗಾಳ ಆಡ್ರೆ ಬೋಣಿ ಹೊಲ್ತಾರ ತೈಕಿ ಗಾಳವನ ಅವರು ಮೀದು ವಾರಲ್ಲಿ ಭಯಂಕರ ಇಲ್ಲ ಮರ ಕೈದು ಮುಗಿದೂರ ಬರ್ತೀನಿ ನಾನು ಮೀನು ಸಿಕ್ಕಡ ತಗೋ ಸೊಡ್ಡು ತಗೋ ಇವನು ತಗೋ ಭಾರಿ ಜೋಸಿರಲಿ ನಾವು ಆತಗಿಂಜ ಸೀಸ ಒಯ್ಲುಡು ಉಂಟುನಾವು ಅಲ್ಲಿ ಮಾರು ಸೈಡ್ ಕೂಡ ಕಾರ್ಲು ಸರಿ ದಕ್ಕೀರು ಸವಂತೆ ಬರ್ತು ವೇಟ್ ಅಲ್ಪ ಬಕ್ಕ ಕೂಡ ಸಿಕ್ಕಣದಕ್ಕ ಕಿಡ ಬನ್ನಿ ಕಿಡ ಬನ್ನಿ ಕೊಡಂಜಿ ಮೀನಾತು ನಿಂಗೆ ತೂಲಿ ಸರ್ ರಾಕೆಟ್ ಲೆಕ್ಕ ಬರೋದು ಕಿಜನ್ ಅಂದ ಕಿಜನ್ ಕೊಡಂಜಿ ರಡ್ನದ ಮೀನೀಸ ಕಿಜನ್ നേരെ മീത് പത്തിനൊന്നു ഭയങ്കരല്ലിരുതാ ರಪ್ಪ ಮೀನು ಇಪ್ಪಿರು ಮಾರ ಲೆಂಬೆ ಬೆಳಿಗ್ಗೆ ನೀನು ಕಿಚಡ್ ತೀರ್ತಾರೇನೋ ಮಾರ ಲೆಂಬೆ ಬೆಳಿಗ್ಗೆ ನೀನು ಕಿಚಡ್ ತೀರ್ತಾರ మళ్ళీ అయిపోరాజీ
ಕೂಡ ಮೀನಾದಿತ್ತು ಮಲ್ಲ ಮೀನು ಬರ್ಸವರ್ ನಾ ವೀಡಿಯೋ ಪರಾತದೆ ಗಟ್ಟಿ ಬರ್ಸವರ್ ಇರ್ತಾನೆ ಕಾಯ್ತು ಹೋತಾನೆ ಬೋಲ ನೋಡಿ ಅಡ್ಡ ಬರ್ತಿದ್ದೆ ಲೈಟ್ ಬಂದ दिलं की तिथं हो 2 ಮೀಟರ್ ಅಡ್ಡಕ್ಕೆ ಜನಬೇಕು ಒಂಜಿ ಪರೆಯಲ್ಲುಂಡು ಕೂಡ ಒಂಜಿ ನೆಟ್ ಉಂಟು ಟೋಟಲ್ 5 ಮೀನು ಆಗ್ತದೆ ನಾನು ಇನ್ನಿತ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋ ಟಿಕ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ